ಹಲೋ ನಮಸ್ಕಾರ. ಒಂತೆ ಪೊರ್ತು ಎನ್ನೊಟ್ಟುಗು ಕಾರ್ಯಕ್ರಮಗ್ ಮಾತೆರೆಗಳ ಸುಸ್ವಾಗತ. ನಮ್ಮ ಈ ಕ್ಷೇತ್ರಡ್ ಮಾಮಲ್ಲ ಸಾಧನೆ ಮಂತಿನ ಕುಲ್ಲೇರು ಅಕ್ಲಿಗೆ ತಿಕ್ಕಿದು ಅಕ್ಲಿನ ಸಂದರ್ಶನ ಮನ್ಪುನಂಚಿನೇ ಒಂಜಿ ಕಾರ್ಯಕ್ರಮ. ಇನಿಯಾನು ಸಂದರ್ಶನ ಮನ್ಪುನಂಚಿನ ವಿಶೇಷವಾದ ವ್ಯಕ್ತಿ ಒಂಜಿ ಆಲ್ಡ್ ರೆಕಾರ್ಡ್ ಮಂತಿನಂಚಿನ ಜನ ಅವೇ ಒಂಜಿ ಡಾಕ್ಟರ್ ನಿಕ್ಲೆಗಾವು ಡಾಕ್ಟರ್ ದಾದ ಸಾಧನೆ ಮಂತು ಪೇರೆಂದು ಆಂಡ ಈ ಡಾಕ್ಟರ್ ಸಾಮಾನ್ಯದ ಡಾಕ್ಟರ್ ಎಲ್ಪ ಸಾರ ಆಪರೇಷನ್ ಮಂತದ ಗಿನ್ನಿಸ್ ದಾಖಲೆ ಮಂತಿನಂಚಿನ ಒಂಜಿ ಡಾಕ್ಟರ್ ಅವೇ ಏರ್ ಪಂಡ ಬೊಲ್ಲೈದ ಫೇಮಸ್ ಡಾಕ್ಟರ್ ಕೋಚನ್ನ MBBS. ನಮ್ಮ ಸಂದರ್ಶನ ಲಿಪ್ಪುನಗಾರ ಪಂಡೇರು ಎಂಕ್ ಟೈಮ್ ಇಜ್ಜಿ ನಿಖಲು ಹಾಸ್ಪಿಟಲಿಗೆ ಬಲೆ ನಮ್ಮ ಪಾತೇರ್ಗಾನ್ ಎಂಚಿನ ಹಾರ್ಡ್ ವರ್ಕ್ದ ಜನ ಅಲ್ಲಿಗೆ ಹ್ಯಾಟ್ಸ್ ಆಫ್. ಓಕೆ ಗಾಯ್ಸ್, ಅಂಚನ ಮಾಡಿ ಪೋಯಿ ಆರು ಎಲ್ಪ ಸರ್ ಆಪರೇಷನ್ ಎಂಚ ಮಂತೀರು ಆರ್ನ ಲೈಫ್ ಎಂಚುಂಡು ಅವನ್ ಪೂರ ನಮ್ಮ ತೆರೆಯಿಂದ ಬರ್ಕ ಪೋಯ್ ಲೆಟ್ಸ್ ಗೋ. ನಿಖಿಲ್ ಟೆನ್ಷನ್ ಮಲ್ಪರ್ಚೆ ಐಕ್ ಮಾತ ಟೆನ್ಷನ್ ಮಲ್ಪರ್ಚೆ ಅರೆ ಪ್ರಾಯ ಆತಂಡಾತ ಪ್ರಾಯ ಜನಕ್ಲ ಅಂಚನೆ ಈ ಟೆನ್ಷನ್ ಮಲ್ಪರ್ಚೆ. ನಮಸ್ಕಾರ ಬಲೆ ಕುಲ್ಲೆ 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 ಒಂತೆ ಪಾತ್ರ ನಿಖಿಲ್ ಫಸ್ಟ್ ಫ್ಯಾಮಿಲಿ ದಾಖಲೆ ಮಾತ ಲೆಪ್ಪುಲೆ ಮಾತ ವಿಷಯ ಮಾತ ಪಣ್ಲೆ ಅಕ್ಲು ಬರಡು ಓಕೆ ನಿಖಿಲ್ ಆಪಿನ ಕಾರ್ಯ ತೋಲೆ ಓಕೆ ನಿಖಿಲ್ ಬುಲ್ತುಂಡ ಒಂದು ಬುಲ್ತು ಪ್ರಾಯ ಅಂಡವ ಅಂಚನೆ ಓಕೆ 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 ಡಾಕ್ಟ್ರೆ ಕೋಡೆಂಜಿ ಪ್ರಾಯದಾರ ನೀಡೆಲ್ಲ ಎತ್ತೊಂದು ಬರ್ತೇನೆ ಕೂಲಿ ಬೇನೆ ಅಂದ್ ಯಾನ್ ಆಪರೇಷನ್ ಮಲ್ತೆ ಇನಿ ಬೊಲ್ಪು ಲಕ್ಕೊಂದಿಜ್ಜರಿಗೆ ಕೂಲಿಗೆಲ್ಲ ಆಪರೇಷನ್ ಆಗ್ಬೋದು ತೀರೇರು ಡಾಕ್ಟ್ರೆ ತೀರ್ನಿ ಅವು ಪ್ರಾಯ ಅಂಡತ್ತ ಪ್ರಾಯಡವ್ ಮಾತ ಸಾಜ ಯಾನ್ ಬಂಡೆ ಹಾಕಲ್ಲ ಟೆನ್ಷನ್ ಮಲ್ಪೊರ್ಚಿ ಮಾತ ಲೆಪ್ಪುಲೆ ಯಾನ್ ಬಂಡೆ ಅರ್ಡ ಓಕ ನೀರ್ದಾನೆ ಏನೋ ಸಂದರ್ಶನ ಮಲ್ಪರೆ ಬರ್ತೀನಿ ಬೋಡು ಬೋಡು ಏನು ನಂಜಿ ಸಂದರ್ಶನ ಮುಂಪಡದೆ ಡಾಕ್ಟ್ರೆ ನಾನು ನಮಸ್ಕಾರ ವಿನಿ ಪನ್ನಡ ಗೊಚ್ಚಾ ದಾದೊಂದು ವಿಷಯ ತುಕ ಇರ್ ನಂಜಿ ಸಂದರ್ಶನ ಮನ್ಪಡೊಂದು ಬತ್ತೀನಿ ಏನ್ಲಿಕ್ಕೆ ಡಾಕ್ಟ್ರೆ ಇದು ಎಲ್ಪ ಸರ್ ಆಪರೇಷನ್ ಮಂದರ್ ಎಲ್ಪ ಸಾರತ ರಡ್ ತಾಯ ಪಂಡ ಬೊಲ್ಪು ಒಂಜಿ ಮಲ್ತೈತೆ ಮಧ್ಯಾಹ್ನ ಒಂಜಿ ಮಲ್ತ ಫುಲ್ ಆತಿತ್ತೆ ಬರ್ತದೆ ಅವೇ ಅವೇ ಎಲ್ಪ ಸಾರತ ರಡ್ ಆಪರೇಷನ್ ಮಂದರ್ ಎಂಚ ಮಂದರ್ ಡಾಕ್ಟ್ರೆ ಅವು ಎಡ್ಡ ಕ್ವಶನ್ ಮಾತ್ರ ಇತ್ತೆ ಜನಕ್ಕುಲೆಗೆ ರೋಗ ಜಾಸ್ತಿ ಅಂಚ ಮಾತೆಲ್ಲ ಎಡ್ಡೆ ಡಾಕ್ಟರ್ನೇ ನಾಡೊಂದು ಬರ್ಪೇರು ಅಂಚದು ಇಡ ಬರೊಂದೇ ಉಪ್ಪೇರು ಅಕ್ಲೆಗೆ ನಾನು ಆಪರೇಷನ್ ಮಲ್ಪುನಿ ಅಂಚ ಮಾತೆಕ್ಲ ಆಪರೇಷನ್ ಅಂದತ್ತು ಒಯ್ಕ್ ಮಾತ ಆಪರೇಷನ್ ಬೋರ್ಡು ಆಪರೇಷನ್ ಮಲ್ಪುನಿ ಎಂಕ್ ಬಂಡ ಆಪರೇಷನ್ ಮಲ್ಪುನಿ ಬಂಡ ಬಾರಿ ಖುಷಿ ಅವು ಬೇಜಾರು ಉಪ್ಪಾಡು ದಾದ ಖುಷಿನೇ ಉಪ್ಪಾಡು ಯಾನ್ ಬೆಚ್ಚಡಿತ್ತಂಡಲ್ಲ ಎಂಕ್ ಬತ್ತು ಆಪರೇಷನ್ ಮಲ್ಪಾಡು ಅಪ್ಪ ಎಂಕ ಒಂಜಿ ಖುಷಿ ಐಟೊಂಜಿ ಖುಷಿ ಆಪರೇಷನ್ ಮಲ್ಪುನಿ ಬಂಡ ಎಂಕ್ ಭಯಂಕರ ಖುಷಿ. ಡಾಕ್ಟ್ರೆ ಬೊಕ್ಕೊಂಜಿ ಕ್ವಶನ್ ಇರೆಗ್ ಡಾಕ್ಟ್ರೆ ಇರ ಆಪರೇಷನ್ ಮನ್ಪುನಗ ಇರ ಪೋಡಿಗೆ ಆತಜ ಒಂಜಿ ಆತ್ ಇರು ಆಪರೇಷನ್ ಮಂತಾರ್ ಒಂಜಿ ಪೋಡಿಗೆ ಮನ್ಪುನ ಆತಜ ಇರೆಗ್ ಪೋಡಿಗೆ ಎಂಕದಾಯ ಪೋಡಿಗೆ ಆಪುನಿ ಅವು ಅಕ್ಲೆಗತ್ತ ಪೋಡಿಗೆ ಆವಡಾಯ್ನಿ ಯಾನ್ ಮನ್ಪುನಿ ಆತ ಎಂಕ ಖುಷಿ ಅವು ಅಕ್ಲು ಪೋಡಿ ಹೊಡು ಆಂಡಲ ಒಂಜಿ ಒಂಜಿ ಇತ್ತೆ ಈತ್ ಒಂಜಿ ಇಂದೆಟ್ಟಿರ್ನ ಒಂಜಾಂಡಲ ಪೋಡಿದಿನುಂಡ ಇರೆಗ್ ಒಂಜಿ ಪೋಡಿಗೆ ಆತಿನ ಪೋಡಿದ ಒಂಜಿ ಉಂಡು ಯಾನ್ ಮಸ್ತ್ ಭಯಂಕರ ಪೋಡಿದ್ ಎಂಚಾಂಡಲ ಜೀವ ಒರಿಪಾವಡ್ ಬಂತಿನ ಒಂಜಿ ಆಪರೇಷನ್ ಉಂಡು ಅವು ನಮ್ಮ ಕುಕ್ಕಾಜದ ಜಾನಿನ ಅರೆನ್ ಇಡೆಲ್ಲ ಎತ್ತೊಂದು ಬತ್ತೇರು ಅರೆಗ್ ಆರ್ಟ್ದ ಪ್ರಾಬ್ಲಮ್ ಅವು ಒಂಚೂರು ಮಿಸ್ ಆಂಡಲ ಗೊತ್ತುಂಡತ ಅವು ಯಾನೆ ಏರ್ಲ ಬೊರ್ಚಿ ಎಲ್ಪು ಬಂದು ಯಾನೆ ಉಂತುದು ಅರನೆ ಜೀವನ ಎಂಚಾಂಡಲ ಒರಿಪಾವಡ್ ಬಂದು ಪೋಡಿದು ಒಂಚೂರ ಮಿಸ್ಟೇಕ್ ರಾಜಕಾರಣದಾರ ಅತ್ತು ಪೊಲೀಸ ಇದು ಅಂಚತ್ ಆಂಡಲ ಯಾನ್ ಒಂಚೂರ್ಲ ಪೋಡಿ ಅಂದೆ ಆರ್ನ ಜೀವನ ಒರಿಪಾಯ ಇವ್ರಿಗೆ ಆತು ತಾನೆ ಆತ್ಮಲ ಜನ ಆತ್ಮಲ ಜನತಾಯ ಮೇಸ್ತ್ರಿ ಪಾಂಡ ಇರ ಪೋಡಿಂದ ಈಗ ಆತು ಆಯ ಪಂಡ ಐ ಹೆಂಗ್ ಕೇಳುತ್ತಾಯಿ ರೂಪಾಯಿ ಆವಡಿತ್ತನಿ ಆಯ್ ಸೈತಿಂದ ಏರ್ ಕೊರ್ಪಾರ ಅಂಚಾದ ಯಾನ್ ಆರನ ಆತು ಬೊಕ್ಕದಾಯ ಪೋಡಿನಿ ಏಳುಂತಾಯವಲ್ಲ ಇರು ಅಂಚ ಏಳುಂತಾಯಲ್ಲ ಬಿಡು ಪೂಜಾರ್ ಕಾಸು ಬಿಡ್ರಿ ಹಾಕೊಂಡ ಕುಡಂಜಿ ಕ್ವಶನ್ ನೋಡಿರಿ ಕೇಳಲೆ ಒಂದು ಕಾಲ್ ಬರೋಣ. ಹಲೋ ಹಲೋ ಒಂದು ಡಾಕ್ಟರ್ ಆತ ಡಾಕ್ಟರ್ ಪಾತ್ರೊಂದುಲ್ಲೆ ಪನ್ಲೆ ಡಾಕ್ಟರ್ ಎನ್ನ ಪೊಪ್ಪಗ ದಮ್ಮು ದೆಪ್ಪರೆ ಬಂಗ ಒಂದುಂಡು ದಾದೆ ದಮ್ಮು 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 ದೆಪ್ಪರೆ ಕಷ್ಟ ಓ ದಮ್ಮು ದೆಪ್ಪರೆ ಕಷ್ಟ ಒಂದುಂಡಾ
ಇಡಲೆತ್ತಾಲೆ ಉಂತಾಗ ಅಂಚತ್ ಅವು ಸೀಕ್ನು ಉಂತಾಗ ಬನ್ನಿ ಇರ್ಲೆತ್ತಾಲೆ ಅವು ಓಕೆ ಇಡೆ ಬರ್ತದ ಒಂಜಿ ಆಪರೇಷನ್ ಮಾಡ್ತದ ಅತ್ ಎಡ್ಡೆ ಮರ್ದು ಮಾತಾಕೊಂಡು ಅವ್ನು ಸರಿ ಮಾಡ್ಕೊ ಇರ್ಲೆತ್ತಾಲೆ ಓಕೆ ಅವು ಓಕೆ ಓಕೆ ಅವು ಒಂಜಿ ಆಪರೇಷನ್ ಅತ್ ಕುಡಂಜಿ ಕ್ವಶನ್ ಡಾಕ್ಟರ್ ಕೇನ್ಲೆ ಡಾಕ್ಟರ್ ಎಲ್ಲಿ ಒಪ್ಪನಾಗನೆ ಡಾಕ್ಟರ್ ಅವಡೊಂದು ಮನಸ್ಸಿಟ್ಟಿತ್ತಂಡ ಅತ್ ಬೇತಕ್ಕಲ್ಲ ಒತ್ತಾಯ ಮಿನಿ ಡಾಕ್ಟರ್ ಆಯ್ನ ಇಂದು ಎಡ್ಡೆ ಕ್ವಶನ್ ಈ ರಿಪೋರ್ಟ್ ಏನ್ ನೆಟ್ಟಿಂದ ಎಡ್ಡೆ ಕ್ವಶನ್ ಎಕ್ಕಡದಲ್ಲ ಕ್ವಶನ್ ಎಡ್ಡೆತ್ತಂಡು ಡಾಕ್ಟರ್ ಪಂಡ ಮಾತೆರೆಗಳ ಆಯ್ರಾಪಜ ಐಕ್ ಸೆಪರೇಟ್ ಬುದ್ಧಿ ಬೋರ್ಡ್ ಅವೇ ಎನ್ನಿ ನಾನು ಈ ರೆಂಚಾಯ್ ನಿಂದು ಇದಾನೆ ನಾನು ಚಲ್ಲು ಮಲ್ತೊಂದುಲ್ಲರ ಯಾನ್ಲ ಕಲ್ತದೆ ಆತನಿ ಅವು ಬಿಡ್ಲೆ ಡಾಕ್ಟ್ರೆ ಇದು ಒಂಜಿ ಕುಡಿ ಕ್ವಶನ್ ಉಂಟು ಒಂಜಿ ಕಾಲ್ ಬರಂದು ಒಂದು ಹಲೋ ಅಂದು ಡಾಕ್ಟರ್ ಪಾತರಂದುಲ್ಲ ಹಾ ಅಂದ ಓಕೆ ಓಕೆ ಆವು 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 ನರ್ಸ್ ಆ ನೂತ ಮುಜಿನ ಬೆಡ್ದ ಪೇಷಂಟ್ ಅರ್ಜೆಂಟ್ ಆಪರೇಷನ್ ಅವಡ ಓಕೆ ಅಡ್ವಾನ್ಸ್ ಅದು 10,000 ಕಟ್ಟರೆ ಬಂಡ್ಲೆ ದಾನಿ ಡಾಕ್ಟರ್ ಅರೆಗಿತ್ತೆ ಅರ್ಜೆಂಟ್ ಉಂಡು ಆಪರೇಷನ್ ಇಜ್ಜಿ ಅರೆಗ್ ಅರ್ಜೆಂಟ್ ಇಜ್ಜಿ ಎಂಕಿತ್ತೆ 10,000 ಅರ್ಜೆಂಟ್ ಉಂಡು ಇಜ್ಜಿ ಅವು EMI ಒಂದು ಕಟ್ಟರೆ ಕಾಲ್ ಬರ್ತೀನಿ ಅಂಚದ ಅರ್ಜೆಂಟ್ ಉಂಟು ಹಿಂಗ್ ಗುರುತು ಲಕ್ಕೊಂಡಿದ್ದೇನೆ ಕೂಲಿಗೆ ಆಪರೇಷನ್ ಆಗ್ತದೆ ಕೂಲಿಗೆಲ್ಲ ಆಪರೇಷನ್ ಆಗ್ತದೆ ಕೇಳಲೆ ಮಾರ ಕೂಲಿಗೆಲ್ಲ ಆಪರೇಷನ್ ಆಗ್ತದೆ ಆನಂದ್ ಎಲ್ಪ మన ఇది ఆపరేషన్ అనుకున్నాక యాత్ ఆపరేషన్ అనుకోవడం ఇది ఎల్ప సార్ ఆపరేషన్ అంటారు ఒక్క నిమిషం డాక్టర్ ఆపరేషన్ అనుకున్నాక ಅದೇ ಬಂದಾಗ ನೂತ ಮುಜಿ ನಂಬರ್ ನರ್ಸ್ ಆ ನೂತ ಮುಜಿ ನಂಬರ್ ಪೇಷಂಟ್ ಕೂಡ